ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್ಗೆ ಮಾತೆರೆಗ್ಲ ಉಡಲ್ ದಿಂಜಿ ಸ್ವಾಗತ. ಪಿದಾಯ್ಡ್ ಕುಲೊಂದೆ ಬರ್ಸ ಬರೊಂದುಂಡು. ಇತ್ತೆ ಬಯ್ಯ ಆಜಿ ಗಂಟೆ ಆಂಡ್. ಬರ್ಸ ಅಂತು ಚಿರಿ ಚಿರಿ ಬರ್ಸ. ಎಂಚೆಂಚ ಪನ್ನಗ ಚೂರು ಬರ್ಸ ಗಾಳಿ ಬತ್ತಿದೊಟ್ಟಿಗೆ ಸಣ್ಣಾಟಿಗೆ ಕ್ಲೈಮೇಟ್ ಚೇಂಜ್ ಆಯಿಪೊಟ್ಟಿಗೆ ಸ್ಟಾರ್ಟ್ ಆಪುಂಡು. ಶೀತ, ದೊಂಡೆ ಬೇನೆ, ಕೆಬಿ ಬೇನೆ, ಕೆಮ್ಮ, ಚಳಿ ಆಪುಂಡು ಪೂರಲ. ದುವಿ ಅಂಚ ಒಂತೆ ಮಂಡೆ ಪೂರ ಶೆಡ್ತೊಂದಿಪ್ಪುಂಡು. ಅಂಚಾದ್ ಒಂಚೂರು ಪಿದಯಿ ಕುಲ್ಲುಗ ಪಂದ್ ಜಗಲಿಡ್ ಕುಲ್ಲೊಂದೆ. ಕುಲ್ಡ ಸುಖ ಉಂಡ ಉಂದುಲ್ದ ಪೆಟ್ಟುಡು ಅಂಚಿಂಚಿ ಕೈ ಕಿರ್ಮ್ನ ಕಾರ್ ಕಿರ್ಮ್ನ ಒಂಜೇ ಆಂಡ್. ಒಂಜಿ ಪನ್ನಗ ಈ ಕೋರಿಲು ಕೋರಿಗೆದ್ದ ಅಯಿಕೋಸ್ಕರ ಈ ಕೋರಿಲು ನನ್ನ ಜಾಲ್ಡ್ ಬತ್ತ ಉಚ್ಚುವ ಬಂದು ಗಿಡ ಪಾಡ್ದು. ಕ್ಯಾಮರಾ ತೂಲೆ ಶೋ ಬ್ರೈಟ್ ಆದ್ ತೋಜುಂಡು. ಈ ಬ್ರೈಟ್ ಆದ್ ತೋಜರೆಗ್ ಜಾಲಗ್ ಫುಲ್ ಗೋಣಿ ಪಾಡ್ಯೆ. ಜಾಲಗ್ ಫುಲ್ ನೀರು ಬತ್ತ ನೀರು ನೀರಾಂಡ ಜಾರು ಸುರು ಆಪುಂಡು. ಅಯಿಕೋಸ್ಕರ ಇಂಚ ಗೋಣಿ ಪಾಡ್ದೆ. ಮೆರೆಗ್ ಫ್ಯಾಕ್ಟ್ರಿಡ್ ಗೋಣಿ ತಿಕ್ಕುಂಡು ಅಂಚಾದ್ ಗೋಣಿ ಕನಯಿದೆರ್ ಉಂದು ಕ್ಲೀನ್ ಅಲ್ಪ ಫುಲ್ ಜಾಲಗ್ ಗೋಣಿ ಪಾಡ್ದಂದ್ ಈ ಸಲ ಅರ್ಧ ಜಾಲ ಪಾಡ್ದೆ. ಅದು ತುಳಸಿ ಕಟ್ಟೆದ ಮುಟ ಪೋಪುಂಡು ಕಾಂಡೆ. ನನ ಜಾರುಂಡ ಫುಲ್ ಪಾಮಜಿ ಪಾಮಜಿ ಪತ್ತ್ ಪೋತುಂಡು. ಫುಲ್ ಪಾಡೊಡು ಪಂದ್ ಈ ಸಲ ಮರಿಯಲಗ್ ಫುಲ್ ಗೋಣಿಡ್ ಮುಚ್ಚಾವೊಡು ಜಾಲ್. ಚಿರಿ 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 ಬರ್ಸ ಚಿರಿ ಚಿರಿ. ನೆಟ್ಟು ನುಪ್ಪು ನೆಟ್ಟು ಮೀಯರೆ ನೀರು 2 in 1. ಇಂಚಿಡ್ ನುಪ್ಪುಲ ಬೇಯ್ತಿಲ ಕಾಪುನು, ಇಂಚಿಡ್ ಮೀಯರೆ ನೀರ್ಲ ಕೊದ್ದಿಲ ಕಾಪುನ ದೀತೆ. ತೂಯರತ ಯಾನ್ ಎಂಚ ದೀತೆ ಅಂದ್. ಐಟ್ ತಿರ್ತಡ್ ನುಪ್ಪು ಬೇಯೊಂದುಂಡು, ಐತ ಮಿತ್ತ್ ನೀರು ದೀತೆ. ಎಂಕುಲು ಪೂರ ಮೀದಾಂಡ್ ಬೆಂದ್ ಬೆಚ್ಚ ಮಲ್ತುದು. ಅಂಚ ಮೇರ್ ಬರ್ನಗ ಲೇಟ್ ಆಪುಂಡು. ಎಂಟು ಕಾಂಡೇಡ್ ಬಯ್ಯ ಮುಟ ಬರ್ಸೊಡು ನೆನೆದು ನೆನೆದು ಒಂಥರ ಆದಿಪ್ಪುವೆರ್. ಅಂಚಾದ್ ನೀರು ಐತ ಮಿತ್ತ್ ದೀಂಡ ಲಾಯ್ಕ್ ಬೆಚ್ಚ ಕೊದ್ಯುಂಡು. ಖಾಲಿ ಈತ್ ಕಿನ್ಯ ಕರಟ್ ಗುಳು ಗುಳುಂದು ಕೊದ್ಯುಂಡ ಒಂಜಿ ನಾಲೈನ್ ಬಾಲ್ದಿ ನೀರ್ಲ ಬೆಚ್ಚನೆ ಇಪ್ಪುಂಡು. ಆತ್ ಒಂಜಿ ಜೋರುಡು ಗ್ಯಾಸ್ ಡ್ಲ ಆತ್ ಜೋರು ಕೊದ್ದಿದುಪ್ಪಡ್ ಅಂಚ ಕೊದ್ಯುಂಡು. ದಾಯೆಗ್ ಪಂದ್ ಇಂಚ ಯಾನೆಂತ ಇಂಚನೆ ಮಲ್ಪುನು, ನಿಕುಲು ಎಂಚ ಮಲ್ಪುನ ಗೊತ್ತುಜ್ಜಿ. ಕೆಲವೆರ್ ಅಂಚ ಮಲ್ಪುವೆರ್ ಬಂಗದಗುಲು. ಅಂಚ ಎಂಕುಲು 2 in 1. ಇಂಚಿಡ್ ಬೆಂದುರು ಬೆಚ್ಚಲ ಆಪುಂಡು, ಇಂಚಿಡ್ ಕನಕಲ ಉಲ್ಲಿಕಾಯಿ ಆಪುಂಡು, ಇಂಚಿಡ್ ನುಪ್ಪುಲ ಬೇಯ್ಪುಂಡು ಇಂದ್. ಅಂಚ ಸಾನ್ನಿಧ್ಯ ಸ್ಕೂಲ್ ಬೈದೊಲು, ಅಲ್ ಹೋಮ್ವರ್ಕ್ ಮಲ್ತೊಂದುಲ್ಲೆರ್. ಅಲ್ನ ಹೋಮ್ವರ್ಕ್ ಪಂಡ ಫಸ್ಟ್ ಸ್ಟ್ಯಾಂಡರ್ಡ್ ಬರೆರೆ ಮಸ್ತ್ ಉಂಡು. ಬರೆರೆ ಜಾಸ್ತಿ ಇತ್ತಿನ ಮಾತ್ರ ಹ್ಯಾಂಡ್ ರೈಟಿಂಗ್ ಲ ಲಾಯ್ಕ್ ಆಪುಂಡು ಅಲ್ನ. ಮೂಲ ಬರೆಪು. ಸಾನ್ನಿಧ್ಯ ಹೋಮ್ವರ್ಕ್ ಮಲ್ತೊಂದುಲ್ಲೆರ್. ದುವಿ ಚಕ್ಕುಲಿ ದ ಒಂಜಿ ಪ್ಯಾಕೆಟ್ ಪತೊಂದು ಚಕ್ಕುಲಿ ತಿನೊಂದುಲ್ಲೆ. ಚಕ್ಕುಲಿ ಪೂರ ಖಾಲಿ ಮಲ್ತರ್ ಇದುವೆ. ಅಕ್ಕಗಿಜ್ಜ ಒಚ್ಚ ಅಕ್ಕಗ್. ಸಾನ್ನಿಧ್ಯ ಹೋಮ್ವರ್ಕ್ ಮಲ್ದೊಲು. ಸೀರ್ಲ ಬರ್ತುಜೋಲು, ತಿಂಡಿಲ ತಿಂತುಜೋಲು. ಫಸ್ಟ್ ಹೋಮ್ವರ್ಕ್ ಬರೆಪೆ ಬೊಕ ತಿಂಡಿ ತಿನ್ಪೆ ಪಂದ್. ಅಂಚನೆ ಬಯ್ಯಡ್ ದೇವೆರೆಗ್ ದೀಪ ಪೂಜೆ ಮಲ್ತುದಾಂಡ್. ರೂಮುದುಲೈಡ್ ತೂಲೆ ಫುಲ್ಲ್ ಕೊಂಟುದ ರಾಶಿ. ಕುಂಟೆಂತ ನುಂಗುಜೆ ಇಂಚ ಫ್ಯಾನ್ ಚಾಲು ಮಲ್ತುದು ಫುಲ್ಲ್ ಕೊಂಟ್ಲೆನ್ ಮಾತ ಬುಡ್ಪದಿತ್ತೆ. ಫುಲ್ಲ್ ರೂಮ್ ಇಡೀ ಕೊಂಟುದಾನೆ ರಂಪು. ಮರಿಯಲ ಪನ್ಪಿನಿ ಮರಿಯಲಡ್ ಕೊಂಟು ನುಂಗುನನೆ ಮಲ್ಲ ಸಮಸ್ಯೆ. Hi, good morning. Next day morning the vlog continue ಮಲ್ತೆ. ಕಾಂಡೆ ಅಂತೂ ಎಂಕ್ ಪಾತೆರೆಗೆ ಆಪುಜಿ ಫುಲ್ ಎನ್ನ ದೊಂಡೆ ಇಡೀ ಶೆಡ್ಪುಂಡು, ಕೆಬಿ ಶೆಡ್ಪುಂಡು. ಎಂಕ್ ಶೀತ ಆದ್ ಒಂಜಿ ಫುಲ್ ಎಂಕ್ ಫುಲ್ ವಾಯ್ಸ್ ಬರ್ಪುಜಿ ಕಾಂಡೆ ಕಾಂಡೆ. ಐಕೋಸ್ಕರ ಯಾನ್ ಪಾತೆರೊಂದಿಜ್ಜಿ, ವೀಡಿಯೋ ಕಂಟಿನ್ಯೂ ದೀತೆ. ಅಂಚನೆ ವೀಡಿಯೋನು ಕೈಟ್ ಪತೊಂಬಿಲಕ ಇಜ್ಜಿ ಮಲ್ಪರೆ. ಐಕೋಸ್ಕರ ಕ್ಯಾಮರಾನ ಒಂಜಿ ದೂರಡ್ ದೀದ್ ವೀಡಿಯೋ ರೆಕಾರ್ಡ್ ದೀತೆ. ಅಂಚ ಕಾಂಡೆದ ಒಂಜಿ ರುಟೀನ್ ಪಂಡ ಬಾರಿ ಮಲ್ಲ ಸಮಸ್ಯೆ ಮಾತ ಅಪ್ಪೆಡ್ಲೆಗ್, ಹೌಸ್ ವೈಫ್ ನಗಲೆಗ್ ಇಂದ್ ಪನೊಲಿ. ದಾಯೆ ಪನ್ನಗ ಇಲ್ಲಡಿಪ್ಪುನಗಲೆ ಬೇಲೆ ಮುಗಿಂಡ್ ಬಂದಿಜ್ಜಿ. ಆಂಡ ಶಾಲೆ ಪೋಪಿನ ಜೋಕುಲು, ಬೇಲೆ ಪೋಪಿನ ಕಂಡನಿನಗುಲು ಇತ್ತುಂಡ ಪ್ರತಿ ಒಂಜಿ ಪೊಣ್ಣಗ್ಲ ಕಾಂಡೆ ಲಕ್ಕುದು ಕೈಕಾರ್ ಮಾತ ಬುಡೊಡೆ. ಐಕೋಸ್ಕರವಾದ್ ಕಾಂಡೆದ ರುಟೀನ್ ಪನ್ನಗ ಯಾನ್ ಇನಿ ಕಾಂಡೆ ಚಪಾತಿ ಮಲ್ಪೊಡು ಪಂದುಲ್ಲೆ. ಅಂಚ ಚಪಾತಿ ಮಲ್ಪಂದೆ ಮಸ್ತ್ ದಿನ ಆಂಡ್. ದುಂಬು ದುಂಬುದ ಹಿಟ್ಟು ಇತ್ತುಂಡು ಒಂಜಿ ಯಾನ್ ಇಲ್ಲಡ್ ಉಪ್ಪುನಗ ಆ ಹಿಟ್ಟು ಉಲ್ಲೆಡ್ ಗುಗ್ಗುರು ಪೂರ ಬತ್ತುಂಡು. ಐಕೋಸ್ಕರ ಆ ಹಿಟ್ಟು ಅಂಚನೆ ಇತ್ತುಂಡು. ಯಾನ್ ಚಪಾತಿ ಮಲ್ಪರೆಲ ಪೂರ ಮಲ್ತೆ, ಅವು ಆತ್ ಲಾಯ್ಕ್ ಆತುಜಿ. ಐಕೋಸ್ಕರ ಅವೆನ್ ದಕ್ಕಿಯೆ. ಅಂಚ ಚಪಾತಿದ ಹಿಟ್ಟು ಪೊಸತ್ ಕನದಿನ ಇತ್ತುಂಡು, ಆ ಹಿಟ್ಟು ಮಲ್ತೆ. ಬೊಕ್ಕ ಎನ್ನ ಮಗಕ್ ಚಪಾತಿ ಪಂಡ ಬಾರಿ ಇಷ್ಟ. ಅಂಚ ಚಪಾತಿ ಯಾನ್ ಇನಿ ಮಲ್ಪುಗಂದ್. ಅಂಚನೆ ಚಪಾತಿ ಯಾನ್ ತೂಲೆ ಇಂಚ ನಾದೊಂದುಲ್ಲೆ ಅಂದ್. ಫಸ್ಟ್ ಹಿಟ್ಟು ಪಾಡ್ದ್ ಒಂತೆ ರುಚಿಗ್ ತಕ್ಕ ಉಪ್ಪು ಪಾಡ್ದ್ ಒಂತೆ ಪುಲ್ಪು ಬೆಚ್ಚ ನೀರುಡು ಲಾಯ್ಕ್ ಮಲ್ತುದು ಪಿಜಿಂಕುದು ಐಡ್ ಬೊಕ ಲಾಸ್ಟ್ ಗು ಯಾನ್ ಎಣ್ಣೆ ಪಾಡ್ನೆ. ನಮ ಏತ್ ಶೋಕು ಪಿಜಿಂಕುವ ಆತ್ ಶೋಕು ಚಪಾತಿ ಸಾಫ್ಟ್ ಆದ್ ಅಂಚನೆ ರುಚಿ ಆದ್ ಆಪುಂಡು. ಯಾಂದಲ ಚಪಾತಿ ಮಲ್ಪುನೇಟ್ ಪರ್ಫೆಕ್ಟ್ ಇಂದ್ ನಿಕಲ್ನೊಟ್ಟು ಪನ್ಪಿನತ್. ಎಂಕಲ ಚಪಾತಿ ಮಲ್ಪರೆ ಸರಿಯಾದ್ ಬರೊಂದಿತ್ತುಜಿ. ಯಾನ್ ಇಂಚನೆ ಇಲ್ಲಡ್ ಮಲ್ತ್ ಮಲ್ತುದು ಕಂಡನಿ ಇಲ್ಲ ಬತ್ತಿ ಬೊಕ್ಕ ಚಪಾತಿ ಯಾನ್ ಮಲ್ಪರೆ ಕಲ್ತಿನಿ. ದುಂಬೆಂಗ್ ಚಪಾತಿ ಲಾಟರೆಗೆ ಬರೊಂದಿತ್ತುಜಿ. ಐಕೋಸ್ಕರ ಐಡ್ ಬೊಕ್ಕ ಯಾನ್ ಜೋಕುಲೆಗ್ ಅತ್ರ ಚಪಾತಿ ಮಲ್ಪೊಡು ಪನ್ನಗ ಐಡ್ ಬೊಕ್ಕ ಯಾನ್ ಕಲ್ತಿನಿ ಚಪಾತಿ ಮಲ್ಪರೆ. ಎನ್ನ ಕಂಡನಿಗೆ ಅಂತೂ ಚಪಾತಿ ತಿಂಡಲ ಆತ್ ಆವೊಂದಿತ್ತುಜಿ, ಹೀಟ್ ಆವೊಂದಿತ್ತುಂಡು. ಆಂಡ ಎನ್ನ ಮಗಕ್ ಚಪಾತಿ ಬೋಡೆ, ಆಯಗ್ ಮಲ್ಪುವೆ ಪಂದ್ ದಾಲ ಮಲ್ತುದು ಐಕೋಸ್ಕರ ಚಪಾತಿ ಕಲ್ತೆ. ಅಂಚನೆ ಎನ್ನ ಮಗಲೆಗ್ ಟಿಫಿನ್ಗ್ ಯಾನ್ ಟೊಮೆಟೊ ಸಾರು ಮಲ್ಪೊಡು ಪಂದ್ ಎನ್ನಿತ್ತೆ. ಆಂಡ ಎನ್ನ ಕಂಡನಿಗ್ ಟೊಮೆಟೊ ಮಾತ್ರ ಬೋಡು, ಟೊಮೆಟೊ ಸಾರು ಮಲ್ಪರೆ ಆವಂದೆ ದಾದ ಮಲ್ಪೊಡು ಪಂದ್ ಎನ್ನಗ ಜಾಲ್ಡ್ ಲಾಯ್ಕಡ್ ಬರ್ಸೊಗು ಬುಲೆದಿನ ತಿಮರೆಲು ಇತ್ತ, ತಿಮರೆದ ಚಟ್ನಿ ಮಲ್ಪುಗ ಪಂದ್ ಎನ್ನಿಯೆ. ತುಲೆ ಏತ್ ಶೋಕು ತಿಮರೆದೊಟ್ಟುಗು ಐತ ಬೇರುಲ ಗೆಪ್ಪೊಡು. ತಿಮರೆ ಏತ್ ಎಡ್ಡೆನ ಐತ ಬೇರುಡು ಐತ 100 ಪಟ್ಟು ಅಂಶ ಉಂಡುಗೆ. ನಮ್ಮ ಜೋಕುಲೆಗ್ ಬೆಳವಣಿಗೆಗ್ ಅಂಚನೆ ಬುದ್ಧಿಶಕ್ತಿಗ್, ನೆನಪು ಶಕ್ತಿಗ್, ಅಂಚನೆ ಜೀರ್ಣಕ್ರಿಯೆಗ್ ಬಾರಿ ಎಡ್ಡೆ ಪಂದ್ ಈ ಒಂಜಿ ತಿಮರೆ ಪನ್ಪೆರ್ ಹಿರಿಯಕುಲು. ಎಂಕೆಂತು ತಿಮರೆ ಆತ್ ಇಷ್ಟನೆ ಇತ್ತುಜಿ. ಆಂಡ ತಿಮರೆದ ಚಟ್ನಿ ಮಾತ್ರ ಲಾಯ್ಕ್ ಆಪುಂಡು. ಏಪಲ ಒರ ಜೋಕುಲೆಗ್ ಇಂಚ ತಿಮರೆದ ಚಟ್ನಿ ಮಲ್ತ್ ಕೊರ್ಪಿನೇಟ್ ಜೋಕುಲೆಗ್ ಶಾಲೆ ಪೋಪಿನ ಜೋಕುಲೆಗ್ ನೆನಪು ಶಕ್ತಿಗ್ ಎಡ್ಡೆ ಹೆಲ್ಪ್ ಆಪುಂಡು. ಯಾನ್ ತಿಮರೆ ಲಾಯ್ಕ್ ಮಲ್ತ್ ಲುಂಬುದು ಗೆತೊಂದು ಅಂಚನೆ ತಿಮರೆ ಅಂಚನೆ ಮೂಜಿ ಕಾಯಿ ಮುಂಚಿ, 4 ಬೆಳ್ಳುಳ್ಳಿ, ಅರ್ಧ ಇಂಚು ಶುಂಠಿ, ಅಂಚನೆ ತಾರೈ, ಅಂಚನೆ ಒಂಜಿ ಚಮಚದಾತ್ ಪಜ್ಜಿ ಜೀರಿಗೆ, ರುಚಿಗ್ ದಕ್ಕ ಉಪ್ಪು, ಅಂಚನೆ ಚೂರು ಪುಳಿ ಪಾಡೊಂದು, ಅಂಚನೆ ಒಂತೆ ಬೆಲ್ಲ ಪಾಡೊಂದು, ಕಡೆದು ಕನರೆ ದಕ್ಕ ಒಂತೆ ನೀರು ಪಾಡೊಂದು ಈ ಒಂಜಿ ತಿಮರೆದ ಚಟ್ನಿನ್ ಯಾನ್ ಲಾಯ್ಕ್ ಮಲ್ತುದು ಸಣ್ಣ ಮಲ್ತ್ ಕನೈದೆ. ಇತ್ತೆ ಒಂಜಿ ಯಾನ್ ಬಾಜನ ಪಾಡೊಂದೆ. ತುಲಿ ತಿಮರೆದ ಚಟ್ನಿ ಏತ್ ತೂವರೆಗ್ ಎಂಚ ಉಂಡು. ನಮ್ಮ ಚಟ್ನಿ ಆತೇ ರುಚಿ ರುಚಿ ಆಪುಂಡು. ಇಂಚನೆ ಮಲ್ತುಂಡ ಈತ್ ಲಾಯ್ಕ್ ರುಚಿ ತಿಕ್ಕುಂಡು ನಮಕ್. ಅಂಚನೆ ಒಂಜಿ ಒಗ್ಗರಣೆ ಪಾಡಿಯೆ. ತಾರಾಯಿದ ಎಣ್ಣೆಗ್ ಸಾಸಿವೆ ಬೊಕ ಒಂಜಿ ಮುಂಚಿ ಪಾಡ್ದು. ಎನ್ನ ಮಗಲ್ ಸಾನ್ನಿಧ್ಯ ಲಕ್ಕುಜೋಲು. ಯಾನ್ ಲಕ್ಕಲೆ ಪಂಡ ಕಣ್ಣು ಬುಲಾದ್ ಲಕ್ಕೊಂದು ಬರ್ಪುಂಡು. ಪೊಪ್ಪ ಲಕ್ಕಾಂಡ ಇಂಚನೆ ಮೇಲ ಕಟ್ಟುವಳು, ಕಣ್ಣು ಬುಲಾವುನ ಇಜ್ಜಿ. ಅಂಚ ಕಾಂಡೆದ ಜೋಕುಲೆಗ್ ನಿದ್ರೆ ಬುಡ್ಪಿನಿ ಶಾಲೆ ಪೋನಗ. ಚಾಲ ರೆಡಿ ಆಂಡ್, ಚಾಲ ತಿಂಡಿಲ ಪೂರ ಆದ್ ಯಾನ್ ಸಾನ್ನಿಧ್ಯನ ಸ್ಕೂಲುಗು ಬಸ್ ಬರ್ಪುಂಡು ತಿರ್ತ್ ಬಸ್ ದಡೆ ಲೆತ್ತೊಂದು ಪೋವೊಂದುಲ್ಲೆ. ತೇತ್ ಶೋಕು ತೆಲ್ಪೊಲ್ದುಲ್ಲೆ ಲಕ್ಕುದು. ಜೋಕುಲು ಲೇಟ್ ಲಕ್ಕುಂಡ ಬಂಗಾಪಿನಿ ಅಪ್ಪೆಡ್ಲಿಗೆ. ಏತ್ ಬೇಗ ಲಕ್ಕುಂಡಲ ಅಪ್ಪೆಡ್ಲು ಜೋಕುಲು ಲೇಟ್ ಲಕ್ಕಿರಡ ಬೊಕ ಕೈಕಾರ್ ಬುಡೊಡೆ. ಅಂಚ ಸಾನ್ನಿಧ್ಯನ ಸ್ಕೂಲುಡು ಬುಡ್ದು ಬತ್ತೆ. ಅಂಚನೆ ಯಾನ್ ಇನ್ನಿತ ವೀಡಿಯೋನು ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಎನ್ನ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಸುರು ತೂಪಿನಗುಲಂಡ ವೀಡಿಯೋಗ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ನನ್ನ ನೆಕ್ಸ್ಟ್ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ. ಅದ ಮುಟ್ಟ ಮಾತೆರೆಗ್ಲ take care, bye bye, thank you for watching.